ಹಾಯ್ ಮಾತೆರೆಗ್ಲ ನಮಸ್ಕಾರ ಎಂಚ ಓಲಾರ್ ನಿಖಿಲ್ ಮಾತ ಸೌಖ್ಯತೆ ಯಾನಂತ ಸೂಪರ್ ಆದವಲ್ಲೇ ನಮ್ಮನೆ ತುಯ್ಯರೆ ಆಪ್ ನಮ್ಮನೆ ಆತನದ ಎಸ್ ಕಣ್ಣು ಪುರ ಒಂಥರ ಬೇನೆ ಹಂಗುಂಡು ಕಣ್ಣಡು ಕಜವುಬಹುದು ಅಂಚ ಇನ್ನಿದಾದಪ್ಪ మీరు ಬೊಲ್ದುದ ಕುಂಟು ಬರ್ತೊಂದು ವಿಡಿಯೋ ಮಂತೊಂದುಲ್ಲ ಇರ್ಪಂದು ಏನಂದಲ್ಲಾರ ಇನಿ ದಾಲ ಇಜ್ಜಿ ಇನಿ ದೊಡಮನಡೆ ಪೋದಿತ್ತೆ ಯಾನ್ ಇಂಚನೆ ವಾಕಿಂಗ್ ಅಂತಂದು ಯಾನ್ ಅಮ್ಮನ ಅವಲುಲ್ಲೆ ಬೆದ್ರಡ ಅಂಚ ಪಾತೆರ್ನಾಗ ಭಾರತಕ್ಕ ಸ್ಟೇಟಸ್ ತೂದು ಹೊಟ್ಟೆರು ಪಡ್ಯಾರ ಬೆಟ್ಟದ ಜಾತ್ರೆ ಆಯ್ತಾ ಅಂದ ಅಂಚ ರಪ್ಪ ಫ್ಲ್ಯಾಶ್ ಆಂಡ ಇನಿ 17 ತಾರೀಕದ ಅಂಚ ಪಡ್ಯಾರ ಬೆಟ್ಟಕ್ಕೆ ಪೋಡು ಪಣ್ಣದ ಇನಿ ಕೊಡಮನಿತ್ತ ದೈವದ ನೇಮತ ಅಂಚಾದ ಜಾತ್ರೆ ಆಯ್ತಾ ಅಂಚಾದ ಪೋವಡು ಪಣ್ಣದು ಈ ಡ್ರೆಸ್ ಬತ್ತೊಂದು ಪಿದಾರ್ದಿನಿ ಯಾನು ಪಾರೆಗೆ ದಾಲೆಜ್ಜಿ ಜಸ್ಟ್ ಕೊಲ್ದಿನಡೆಗೆ ಪೋಪುನೊಂದೇ ಪ್ಲ್ಯಾನ್ ಮಾಡಿ ಅಂಚ ಯಾನು ಮನೋದನು ಪೋಪುನೊಂದು ಧನು ಎಲ್ಲಿ ಆಯೆ ಅಂಚ ಮೂಜಿ ಜನ ಪೋಪನೊಂದು ಗಾಡಿಡು 2 ವೀಲರ್ ಹೆಲ್ಮೆಟ್ ಪಾಡ್ದೆ ಪೋಪ ಪೂರ ಎಲ್ಲ ಡೋಂಟ್ ವರಿ ಅಂಚ ಇತ್ತೆ ನಾನು ಈ ಡ್ರೆಸ್ ಪಾಡೊಂದು ಬರ್ಪೆ ಓಕೆನಾ ವೈಟ್ ಕಲರ್ ಡ್ರೆಸ್ ಉದ್ದ ಕರಿಯಮಣಿ ಇಜ್ಜಿದೆ ಪಂಡ ಯಾನು ಮೂಲ್ ಬೈದತ ಉದ್ದ ಕರಿಯಮಣಿ ಅವಳುಂಡು ಇಟ್ಸ್ ಓಕೆ ಫೈನ್ ಬೊಕ ಸಾರಿ ಪಾಡುನಾಂಡ ಅವು ಗಾಡಿ ಉಣ್ಣಾಗ ಒಂಚೂರು ಭಂಗ ಹಾಕೊಂಡು ಅದಕ್ಕೋಸ್ಕರ ಯಾನು ಇತ್ತೆ ಡ್ರೆಸ್ ಸೆಟ್ ಪಾಡೊಂದುಲ್ಲ ಓಕೆ ಜಾಸ್ತಿ ಪಾತೆ ರುಚಿ ರಪ್ಪ ಪಿದಾರ್ದು ಸಾರಿ ಈ ಡ್ರೆಸ್ ಪಾಡ್ದು ಬರ್ಪೆ ನಿಕ್ಲೈದವ್ರಿಗೂ ಎಸ್ ಫೈನಲಿ ರೆಡಿ ಆದ ಅಂಡೆನ್ನ ಹೆಂಗೆ ಕಕ್ಷಿ ಬರೋದು ಮಾರೆ ಕರ್ಮ ಸಾರಿ ಎಲ್ಲೇ ಸ್ಟಿಕ್ಕರ್ ಪಾಡಿ ಒಂಚೂರು ಮಲ್ಲ ಪಾಡ್ಗನ ಅಂದದ ಓಕೆ ಮಲ್ಲ ಪಾಡ್ಗ ಒಂದು ನಿಮಿಷ ಎಸ್ ಸ್ಟಿಕ್ಕರ್ ಮಲ್ಲ ಪಾಡಿಯೇ ಪಾರ್ವತ ಮಲಕ ತೋಜುನ ಮಲ್ಲೆಜ್ಜಿ ಆನೆಲ್ಲ ಪೊರ್ಲು ತೋಜುವೆ ನಿಕ್ಲೆಗಿತ್ತೆ ಡೌಟ್ ಆದಿಪ್ಪು ಯಾಕಡೆ ಅಂಚೈತೆ ಇಂಚಾಯಿರು ಪೊರ್ಲ ಇರಂದ ನಿಕ್ಲೆಗೆ ಯಾನ್ ಪಾಡ್ದಿನ ಪ್ರಾಡಕ್ಟ್ದ ಡೀಟೇಲ್ಸ್ ಬೋರ್ಡಂಡ್ ಕಮೆಂಟ್ ಮನ್ಪುಲೆ ಖಂಡಿತ ಯಾನು ನೆಕ್ಸ್ಟ್ ಟೈಮ್ ನೆಕ್ಸ್ಟ್ ವೀಡಿಯೋಡು ಯಾಂದಾಂದು ಪ್ರಾಡಕ್ಟ್ಸ್ ಪಾಡಿಯಪ್ಪ ಅಂತ ಪನ್ಪೆ ವೆರಿ ಮಿನಿಮಲ್ ಮೇಕಪ್ ಒಂದು ಜಾಸ್ತಿ ದಾಲ ಆಲ್ಟ್ರೇಷನ್ ಬಂದಜಿ ಎನ್ನ ಬರೀಟ್ ಒಂಜಿ ಪಾಂಡ್ಸ್ ಪೌಡರ್ ಉಂಡವು ಪಾಡ್ದಜಿ ಬಟ್ ದಾದ ಪಾಡಿಯಪ್ಪ ಅಂದ ನಿಕ್ಲೆ ಬೋರ್ಡ್ ನಾನು ಕಮೆಂಟ್ ಮನ್ಪುಲೆ ಖಂಡಿತ ಯಾನು ನೆಕ್ಸ್ಟ್ ವೀಡಿಯೋಡು ಪಂದು ಕೊರ್ಪೆ ಓಕೆ ಕೆಬಿತ್ತ ಒಂಜಿ ಪಾರ್ದಜಿ ದಯಪಂಡ ಕೆಬಿತ್ತ ಗುಂಡು ಇತ್ತಂಡ ಅವು ಕಿನ್ಯ ತೋಜುನ ಬಂಡ ತೆತ್ತೈತೆ ಅಕ್ಕಡಕ್ಕೆ ನೋಡು ದಾದ ಉಂಡು ಒಂದು ಕೆಬಿಕ ಪಾಂಡ್ ಅಂಚಿತ್ನ ತಿಕ್ಕವನ ಅಂಚಿತ್ನ ಬೊಕೊಂಜಿ ಈಗ ಸಾಗ ಅವನನ್ನು ದಾಯಂದು ಗೊತ್ತ ಒಂದು ಇಜ್ಜಿ ಪಂಡ ಶಕೆ ಪುನಃ ದಾದನ ಆದಿಪ್ಪು ಬೊಕೊಂಜಿ ಬ್ಯಾಗ್ ಪತ್ತೊಂಡ ಎಕ್ಸ್ಪರ್ಟ್ ದಾಕಲ್ನ ಶೋಕೊಂಡು ಬ್ಯಾಗ್ ಒಂದು ಎಲ್ಲ ಕೈಟ್ ಕೆಲವರು ತೂದಿಪ್ಪರಿ ಈ ಬ್ಯಾಗ್ನ ಓಕೆ ನಾನು ಅಕ್ಕ ನಡೆ ಪೋಪೆ ಅಕ್ಕನಲ್ಲಿ ಪಾರ್ದು ಧನು ಒಕ್ಕ ಮನೂ ಲೇತೊಂದು ಪಡ್ಯಾರ ಬೆಟ್ಟದಂಚಿ ಪಿದಾಡೋನು ಯಾನು ನಿಕ್ಲಿಗೆ ಈ ವಿಡಿಯೋ ಇಷ್ಟ ಆಪಣದು ಎನ್ನದೆ ಬೊಕ್ಕ ಗೊತ್ತಜ್ಜಿ ಪೊಯ್ ಬಲೆ ಅಮ್ಮ ಬರ್ಪೇನ ಡ್ರೆಸ್ ತುಲೆ ಸೆಟ್ ರೂಪ ಕೊಡ್ತೀನ ಹಾಂ ಸರಿ ಅಮ್ಮ ಬಾಯ್ ಅಕ್ಕ ಪೂಕೊರಿಯರ ಕೆವಿತ ಇಜ್ಜಿ ಅಂಚೆತ್ತ ಅವಳು ಸಂತ ಹಿಡ್ದೈತೊಂದು ತಿಕ್ಕ ಅವಡೊಂಜಿ ಕೆವಿತ ಮುಖರ ಜನ ತುಲೆ ರೆಡಿ ಅದಕ್ಕೂ ಒಂದೇ
ಪಾನಿಪುರಿ ತೋಲೆ ಸ್ಪೆಷಲ್. పక్క పరోడు ఎంత ఉండు దాను సొకుండా సంత తిరిగారా రాశి ಎಲ್ಲ ಒಂದು ಜುಮ್ಕ ಇದೊಂದು ಇಂಕ ಇಷ್ಟ ಎಂಚ ಉಂಟು ಸರಿ ಉಂಡ ಅವಳೆ ನೀರು ಒರಿಜಿನಲ್ ಸಂತೆ ಮಾರ ಸತ್ಯ ನನ್ನೆಲ್ಲ ತಿರ್ಗರ ಬಾಕಿ ಇರ್ತದೆ ಎನ್ನ ಮೋನೆ ಆಯ್ತು ಬೊಲ್ದು ಬೊಲ್ದು ತೋಜುಂಡು ಎಲೆಕ್ಟ್ರಿಕ್ ಗಾಡಿ ಆಯ್ತು ಅಮೂಲ್ದ ಖುಷಿ ಅಂಡ ಬತ್ತದ ಮಾತ್ರ ಎಂಕಲ್ ರಿಟರ್ನ್ ಪೋಂದಿಲ್ಲ ಈಗಲಿಗೆ ಈ ವಿಡಿಯೋ ಇಷ್ಟ ಆತನಂದೇನು ಇಷ್ಟ ಆದಿತ್ತನ ಲೈಕ್ ಮನ್ಕುಲೈ ಅಡ್ಡಾರ ಬೆಟ್ಟದ ಜಾತ್ರೆಗೆ ಬಲೆ ಮಾತೆಲ್ಲ ಪನ್ನೊಂದು ಈ ವಿಡಿಯೋ ನಿಡೆಗೆ ಮುಕ್ತಾಯ ಮಾಡ್ತಾರೆ ನೆಕ್ಸ್ಟ್ ಟೈಮ್ ಕೂಡ ಈ ವಿಡಿಯೋ ದೊಡ್ಡದು ನಿಖಿಲ ಎದುರುಗು ಬರ್ಪೆ ಅದನ್ನೆಟ್ಟು ನಿಖಿಲೆ ಮಾತಾಡಿ ಟಾಟಾ ಬಾಯ್ ಟೇಕ್ ಕೇರ್ ಸಿ ಯು.